ಅವು ಬೊಕೆಂಜ ತೊಂದೆ ಅಂದಿ ರೇಟ್ ಒನ್ ಪೇರ್ಗೆ ಬೊಕ್ಕ ನಮ್ಮ ನೆಗೋಸಿಯೇಷನ್ ಮಾಡ್ತೀನಿ ನಾನು ಮಾಮಲ್ ಮೀನಂತೂಲೆ ಅಂದ್ರೆ ಮೂತುಲಿ ಸೈಜ್ ಬಲ್ತಿನ ಟೈಗರ್ ಇಟ್ಟಿಯಾ ಇದು ಅಂಜಲದೆ ಸಭೆನೇ ಸಭೆ ಓಲ್ತುನಲ್ಲ ಜನ ಓಲ್ತುನಲ್ಲ ಮೀನು. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ. ನಮಸ್ತೆ ಗುಡ್ಲ ಎಂಚಲ್ಲರು ಮಾತ ಎಂಕುಲು ಫುಲ್ ಜಾಲಿ ಸೌಖ್ಯಡುಲ್ಲ ಇಡೀ ಎಂಕುಲು ನಿಕ್ಲೆಗೋಸ್ಕರ ಸ್ಪೆಷಲ್ ವೀಡಿಯೋ ದಾದ ಬಂಡ ಪುಲ್ಲೆ ಕಾಂಡಲಕ್ಕೊಂದು ದಕ್ಕೆಗೆ ಬೈದ ದಕ್ಕೆದ ಬಂಡ ಇನಿ ಒಂಜಿ ನಮ್ಮ ಗುಡ್ಲಡು ವಾಟ್ ಐಪ್ ಒಂಜಿ ಮೀನಿಂದ ಸಪ್ಲೈ ಚೈನ್ ಎಂಚಪ್ಪುಡು ಐದು ಬೊಕ್ಕ ನಮ್ಮ ವಾಟ್ ಐಪು ನೆಟೆ ವಾವಾತಾರದ ಮೀನು ನಂದು ಪೂರ ದೂರ ಬೈದ ಒಂದು ವೀಡಿಯೋ ಸ್ಪೆಷಲ್ ನಿಕ್ಲೆಗೋಸ್ಕರ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಡೆ ಎಕ್ಸೈಟ್ಮೆಂಟ್ ಗಡಿ 3 ಗಂಟೆಗೆ 4 ಗಂಟೆಗೆ ಎಚ್ಚರಿಕೆ ಅಂತು 4:30 ಮನಿಲ್ಲ ಬೋತೆ ಇಮ್ಮೆಲ್ಲ ಬಿದಾಡ್ದು ಸೀದಾ ಬೈದ ಗುಡ್ಲಾಗ ಬೈದ. ಸೊ ಈ ಎಂಗ್ಲನ ಪ್ರಯತ್ನ ಒಂಜಿ ಫುಲ್ ವೀಡಿಯೋ ತೂಲೆ ಆತೆ ವಿಡಿಯೋ ತೂಲೆ ನಮ್ಮಲ್ಲೇ ಕಂಟಿನ ತುಳು ಯೂಟ್ಯೂಬರ್ ನಕ್ಲೇನ್ ರೈಸಲ್ಲಿ ಮೂಲ ರೀತಿನ ಮೀನು ಪೂರ ಆಕ್ಷನ್ ದ ಆಮೇಟ್ ಆಕ್ಷನ್ ಆವೊಂದುಂಡು ಮನುಷ್ಯರು ಎಂಚ ಆವೊಂದುಂಡು ಅದು ಇಂದು ಫಸ್ಟ್ ಟೈಮ್ ಬರ್ತೀನಿ ಇಂದು ಪೂರ ಬಟ್ಟಿ ಮೀನು ಇಂಚ ನೆಡ್ದು ಬತ್ತೆ ಬೈದಿತ್ತೆ ಆಂಡ ಪುಲ್ಲಗಾಂಡ ಬತ್ತದ ಮೂಲ ಅಂತ ಫುಲ್ ಎಕ್ಸ್ಪ್ಲೋರ್ ಮಲ್ಪುನು ಅದ ಫಸ್ಟ್ ಟೈಮ್ ಖುಷಿಲ ಒಂದುಂಡು ಮೀನು ತಿನ್ಪುಜಿ ಆಂಡಲ ಒಂಥರ ಖುಷಿ ಒಂದೊಂದು ಸ್ಯಾಟಿಸ್ಫ್ಯಾಕ್ಷನ್ ದಿಕ್ಕು ಗೌತನ್ನ ಮೀನು ದೇತೊಂದರ ನಿಕ್ಕಲ ಇಲ್ಲ ದೇತೊಂದರ ಮೀನು ಎಂಕಿಜ್ಜಿ ತೂನಗ ಓದಿದನು ಬೂತಾಯಿ ಫೇವ್ರೇಟ್ ಎಂಡಡಿ ನಂಗು ನೆಟೆ ಅಂಜಾಲು ಬಂಗುಡೆ ಮಲ್ಲ ಕೊಡಂದೆ ಚೂರು ಕೆಟ್ಟದೇರು ನೆಟೆ ಚೂರು ಕೆಟ್ಟದೇರು ತೊಂದೆ ಬಂದು ಕೇಂದ್ರ ಮೀನು ತೊಂದೆ ತೊಂದೆ ಅಂದಿ ತೊಂದೆ ಮೀನು ತೂರ ಜಗ್ಲೆಗ್ ಮುಟಿ ಸತಿಗೆ ಫುಲ್ ಬಬಲ್ ಇದು ಗಾಡಿ ಜಿಂಜಿಲಕ ನಾವು ಉಪ್ಪು ಅವು ಮೀನು ಅವ್ವ ತೊಂದೆ ಎಡ್ಡೆ ಉದರ್ ಅಂಚಿದೆ ಮಲ ಮೀನು ಅಪ್ಪಣ ಬೈ ಅಂಚೆ ಬೈ ನಮ್ಮ ಮೀನು ಸೇಲಪ್ ನಡೆದು ಮಂಜಿ ಬರ್ಕ ನಾನು ಇಲ್ಲ ಬಾರಿ ಬಿಲ್ಡಪ್ ಬರ್ದು ಬೈದೆ ಮೀನು ಕಾಲ್ ಕಿಲೋ ಬೂತ ಇವತ್ತಂಪೋ ಇಲ್ಲ ಊತ ಮಾತ ಬರ್ಚಿ ಬಂತೀರ ಫಸ್ಟೇ ಕಂಡೀಷನ್ ಮೂಡ್ದು ಇಲ್ಲ ಡಿಸ್ಕೋ ಹಾಕ್ತಿ ಇಲ್ಲ ತೂಲೆ ಕಾಯಿ ಪೇರಿತ್ತು ನಾವು ಪಾಸ್ ಡಿಸ್ಕೋ ಸೂಪರ್ ಒಂದು ಆಕ್ಟೋಪಸ್ ಸ್ಕ್ವಿಡ್ ಅವೇ ಆಕ್ಟೋಪಸ್ ಸ್ಕ್ವಿಡ್ಡಿ ಬೊಂಡಸ್ ನಿಜ ಬೊಂಡಸ್ ಪಾಮಲ್ ಮೀನ್ ಅಂತೂಲೆ ನಮ್ಮಂಚವು ಎಂಚ ಮಲ್ಪುಡಂದ ಗೊತ್ತುಪ್ಪ ಅಂದು ಖಾಲಿ ಬೂತೆ ತಿಂದು ನಾಳೆ ಆತಿ ಮದಿಮಾಲು ಮತ್ತಿ ಮೂಲು ಬೇಸಿಗೆ ಇಪ್ಪಡು ಚಳಿಗಾಲ ಇಪ್ಪಡು ಫುಲ್ ಕೋಲ್ಡ್ ಐಸ್ ಅಟ್ಟಿ ಬರ್ಕೊಂಡು ಮಾರ ಮಂಜತ್ತು ಗೌತು ಭಾಯ್ ನೆಕ್ಕದಾದ ಅನ್ಬಾರ್ ಕೊಂತ್ಯ ಮಿಲ್ಕ್ ಎಕ್ಸ್ಪೋರ್ಟ್ ಔಟ್ ಅಂತಲ್ಲೇ ಮಿಲ್ಕ್ ಮೀನಿಗೆ ಒಂದು ಗೊಂತಿ ಒಂದು ಮೆಲ್ಕ ಇದು ಊರೇ ಬಂದ್ಲಿ ಅಂತಲ್ಲೇ ಲೋಕಲ್ ಸಪ್ಲೈ ಇಲ್ಲ ಇಲ್ಲಲ್ಲೇ ಸೈಕುಂಡುಲೆ ತಿಂಗಳು ಮಂದಿ ಅವು ಮಂಡವರ ಜಾಗ್ರತೆ ಅದು ಪೋಡ್ಗೆ ಹೌದು ಬೈ ಆಮೇಲೆ ಬಟ್ಟಿ ಬರ ಬತ್ತೊಂಬ ಟೈಮ್ ಕಂದ ಹಾಕಿ ನಾನು ತಿರ್ತಿ ಅಲ್ಲೇ ಅವ್ರು ಫುಲ್ ಬಿರೋಡ್ ಬರೋದಿಲ್ಲೇರು ಫುಲ್ಲು ನವಮಿನಿ ಅಂಚಾರ ಬೋಂಡ ಸೈದೆ ಬೋಡವು ಆತ ಬಟ್ಟಿ ಮಿತ್ತು ಬೋಡೊಂದು ಐ ಆಮ್ ಸ್ಪೀಚ್ಲೆಸ್ ಇತ್ತೆ ನಂಗೆ ದೆಂಜಿ ಹಟ್ಟಿತು ಅವಲ್ಲ ಕೇನಾರ ಕುಟ್ತು ಜೀವನದ ದೂಕನ
ಎಲ್ಲಿ ಜಿಂಜಿಯಾ ಇಲ್ಲಿ ಅಲ್ಲ ಬೇಬಿ ಜಿಂಜಿ ಅಲ್ಲ ಐಸು ನಿಖಲ್ ವೈಟ್ ಅಂಡ್ ಒಂದು ವಿಕಾರವಾಯಿನ ಒಂದು ಶೇಪ್ದ ಮೀನು ತೋರಿಸ್ಕೊ ಯಾವ್ದಾದೆ ಕೇನೋ ಮೀನು ಫುಲ್ ಎಕ್ಸ್ಪೋರ್ಟ್ ಬಾಲ್ ಎಂದು ಅವ ಪಿರಾನ ಪಿರಾನ ಮೀನು ಅಂತ ಬಂದು ಮುಳ್ಳು ಮುಳ್ಳು ಉಂಟು ತುಲಗೆ ಒಂದು ಮುಳ್ಳೆ ಬಾಲ್ ಮೀನಾ ಬಾಲ್ ಮೀನು ಬಾಲ್ ನಮ್ಮೈತ ತೂಯಿನ ಮೀನ್ ತಪ್ಪದಾರೆ ಬಾಲ್ ಬಂದು ಅವು ತಿಂದ್ರೆ ಇಜ್ಜಿ ಇನ್ನೊಂದಿನ ಬೊಕ ಮೀನ್ದೆ ಬಲೆಗೆ ತಿಕ್ಕೋಲ್ಲ ಐನ ಕುಳಿತ ಫ್ಯಾಕ್ಟ್ರಿ ಕೊನೋದು ಫ್ಯಾಕ್ಟ್ರಿ ಕೊನೋದು. ಪೊಡಿ ಮಾಡ್ತದೆ ಈಗ ಯೂಸ್ ಮಾಡ್ತದೆ ಬಂದೆ ತಿನ್ನಲ್ಲ ಹೊಡಿಜ್ಜಿ ತೂಯರ್ಲ ಪಿರಾನೆಲ್ಲ ಕಿತ್ತು ಅಂದೊಂದು ಅವು ತೂನಾಗನೆ ಬೋಡಿಗೆ ಅವನು ಒಂಥರ ಸ್ಮೆಲ್ಲ ಸ್ಮೆಲ್ ಒಂಥರ ಆಯ್ತು ಬರ್ಚಿ ಪೋಯ್ ಏರಿಯಾದ ಒಂದು ಟೆನ್ಷನ್ ಉಂಟು ಅವಲ ಅಂದು ಪಕ್ಕಿ ಮಾಂಜಿ ಪಕ್ಕಿ ಮಾಂಜಿ ಅದು ಬೆಂಕಿ ಮಾತ್ರ ಎಲ್ಲಿ ಉಂಟು ಎಂಚೋಟಿ ಆ ಮೀನು ಫುಲ್ ಟೆನ್ಷನ್ ಇದೆ ಇದು ಎಂದು ಪುರ ವೇಸ್ಟ್ ಅಡಿಕೆ ಬೂರ್ದಿನ ñàkk ಮೀನು ಅಂದು ತೋಪವ್ಗೆ ಅಂದ್ಯಾ ಆಯ್ತು ತೋಪ ಮೀನು ತೋಯ್ ತೀಯ ಆ ಮೀನು ಪುರ ñàkk ಮೀನು ಫ್ಯಾಕ್ಟ್ರಿ ಪುರ ಹೋದು ಪೊಡಿ ಅದು ಮೀನು ಗೊಬ್ಬರಲ ಯಾರ ಗೊಬ್ಬರಲ್ಲ ಅವರ ಪಂಡ್ರ ಅವ ಮಕ್ಕಳೆಲ್ಲ ಗೊತ್ತಿಜ್ಜಿ ಬ್ಯಾಲೆನ್ಸ್ ಮಕ್ಕಳಿಗೆ ದಾದ ಇತ್ತೆ ಮಲ್ಲ ಮೀನು ಆ ಬರಿಟುಂಡು ಬಂತೇರು ಪೂರ ನಿಕ್ಲೆ ಕ್ರೌಡ್ ದ ಗೊಬ್ಬೆ ಮಾತ ಕೇನೊಂದಿಪ್ಪು ಫುಲ್ ನೆಗೋಸಿಯೇಷನ್ ಮಾತ ಮಲ್ತೊಂದು ನಿಕ್ಲೆಗಿತ್ತ ಫುಲ್ ಬಿಡ್ಡಿಂಗ್ ದ ಮಾತ ತೋಸ್ಪಾವ ಮುಲ್ ಬಿಡ್ಡಿಂಗ್ ಎಂಚಾಪುನು ವಾ ನಮ್ಮನೆ ಡಾಪುನು ತೋಸ್ಪಾವ ಬಲೆ ಬಂದ ಅರ್ಥ ಒಂದು ನಕ್ಲೆಗ್ ಆಕ್ಷನ್ ಆಕ್ಷನ್ ವೆರಿ ಸಿಗರೇಟ್ ದ ಪುಗೆ ಮೋನೆಗೆ ಬುಡಿಯ ಮಾತ ಅಂಜಲ್ ಆಕ್ಷನ್ ಸುರಾಂಡ್ ಹಾ ಏತೆ ಹೌದಯ್ಯಾ ಗೊತ್ತದೆಯಾ ಕೆಜಿಗೆ 450 ಎನ್ಮ ಕೇಜಿದ ದಾದ ಮೀನ್ ಬದರಿಂಜ ಸೀಬಾಸ್ ಮುಡಾವ್ ಮೀನ್ ದೊಟ್ಟು ಗೌತ್ ಬೈ ನಮ್ಮಲ್ಲೇ ರೆಡಿ ಮೀನ್ದ ಕಮ್ಮಿನ ಸಾಯ್ತು ಅಲ್ಲೇ ಆಯ್ತಾ ಪುದಾರ ಸಿ ಬಾಸ್ಗೆ ಸಬಾಸ್ ಅವಕಾಶ ಮಾಡ್ಬೋದು ಮೀನ್ದ ಕಣ್ಣು ಪಿಂಕ್ ತಿಂದಿ ಟೆನ್ಷನ್ ಎಂದು ಅವು ಮೀನದ ಆಯ್ತಾ ಪುದಾರ ಅಮ್ಮ ಗೊತ್ತು ಅವು ಮೂರು ಮೀನು ಅವು ಇದು ಬಾಡ್ದ ಮಲ ಎಟ್ಟಿ ಬರ ತೂಯರ ತಿಕ್ಕ ಏ ಅಂದಿ ಸೈಜ್ ಬಲ್ತಿನ ಟೈಗರ್ ಎಟ್ಟಿಯಾ ನಾನು ಎಟ್ಟಿಗೆ ಐತೆ ಕಿಲೋ ಬಸ್ ಕುಂದೆಂಗ್ಲಿಗೆ ಓ ಕನ್ಫ್ಯೂಸ್ ಗೊತ್ತಿಜ್ಜಿ ದಾದ ಕರೆಕ್ಟ್ ಅಂದೆ ಕನ್ಫರ್ಮ್ ಒಂದು ಬೇಬಿ ಶಾರ್ಕ್ ಎತ್ತರ ಇದಕ್ಕೆ 180 ಬಸ್ ಮೀನು ಭರ್ಜರಿ ಮಾಸ ಉಂಟು ಇಂಚೊಂದು ಇಡೀ ಕೈತು ತಿನ್ಪುನ ಮಜಾ ಎಂಚೊಕ್ಕು ಜಾಲಿ ಅವೇದು ಹೋಲ್ತುನಲ್ಲ ಮೀನು ವೈಟ್ ಅದೊಂಡಲ್ಲ ಅಂದ್ರೆ ಮೂಲ್ತುಲಿ ಮೀನು ಹಾಂ ಇದು ಐತೆ ಶೇಪ್ ತುಲಿ ಇದೊಂಥರ ಪಾದೆಗಲ್ಲ ಮೀನು ನೆಕ್ಕ ಹಾಕ್ಲಿಕ್ಕೆ ಅದೇಂದ್ರಲ್ಲೇ ದಡ್ಡು ಮಾಂಜಿ ದಡ್ಡು ಮಾಂಜಿ ಮೆಲ್ಗ್ ಬಂದ್ಬಿಡ ಮೀನೊಂದು ಅದೇ ಅವು ಬತ್ತಲಿ ಅವು ಟ್ರಿಕ್ಸ್ ನಿಂಚ ಆತ್ಲೆ ಚೂರು ಹೈಟ್ ಮಾಡ್ಬಿಡಿದೆ ಆ ಒಂದಿ ಇನಿ ಅವಕಾಶ ಅವು ಒಂದು ತೋಜೋಲೆ ಹಾಂ
ಬಾಯ್ ನಕ್ಲೆಗೆ ಮಸ್ತ್ ಥ್ಯಾಂಕ್ಸ್. ತೊಪ್ಪಿ ಬಾರ್ದ ಗಟ್ಟಿ ಗುಲ್ದೆ ಹಾ. ಅಡೆ ಬೋರ್ದು ಅಂತ ಮೀನ್ ಬೋರ್ದು ಬೋಲೆ ಹೌದು ಹಾ ಏರ್ ಅದಾದ ನಾ ಪೀಂಕಿದ್ದೀನಿ ಅದೊಂಜಿ ದೆರ್ಪರೆ ಮೋಟಿವೇಶನ್ ಕೊಡ್ತೀರ ಒಂಜಿ ಗ್ಯಾರಂಟಿ ಉಂಟು ಬೊಲ್ದಂಗಿ ಬಾರ್ದು ಮತ್ತೆ ಅನ್ನೇನು ದೆರ್ತ ಚೆನ್ನ ಗೇಮ್ ಓವರ್ ಇಲ್ಲಡೆ ಬೋಂಡ ಪುಸ್ಕನೆ ವಾಶು ಕೊರೋಡ ವಂಗಿ ಈರೇನ್ ಬೇಕು ಓ ವಾಶು ಕೊರಡು ಅವು ಇಲ್ಲ ಲಾಕುಲೆ ಮಲ್ ಅರ್ಧ ಹೋಯ್ಬಿಟ್ಟು ಮೀನ್ ಪುನಃ ಸತ್ಯ ಅದನ್ನು ತಿನ್ಕ ನಾವು ಅಂದ ಬಿಕಾಸ್ ಕುಡ್ಲದ ಕುಲಿ ಆಪಲ್ಲ ಫಿಶ್ ಲವರ್ಸ್ ಅವನ್ ಮೇನ್ ಫೇಮಸ್ ಈ ಬಂಗುಡೆ ತೊನಡಿಗೆ ಪಕ್ಕ ತೂಕ ಬೇತದ ಅದು ನಾನು ಅದೇಂದ್ರೆ ಕಲ್ಲಮಾಂಜಿ ಏತು ಬಗೆತ ಮೀನುಂಡು ಕುಡ್ಲ ಬತ್ನ ತೂಲಿ ಅಂದು ಮರೆ ಏರ್ಲ ದಕ್ಕೆ ಬತ್ತಾರ ಈ ಪೋಷನ್ ಬಲೆ ಈ ಪೋಷನ್ ಬಲೆ ನಟೆ ಬಂಕದ ಲೆಫ್ಟ್ ಸೈಡ್ ಮೀನ್ದ ವೆರೈಟೀಸ್ ಕೂಡ ಚೈನಾ ಐಟಮ್ ನಟೆ ಬಲ್ಕ್ ಹೆವಿ ಅದೇ ಮೀನ್ದ ವೆರೈಟೀಸ್ ಬೋಡ ಅಬಿಬಿ ಕಮ್ ಟು ದಕ್ಕೆ ಇದು ಅಂಜಲದೆ ಬಸ್ ಗೊಡ್ಚಾನ್ ಎಂಕುಲಿನಿ ಅಲ್ಲೇ ಎಲ್ಲಿ ಅಪ್ಪನಾಗ ಜಂಜಿ ಬತ್ನಾಗ ಹೊಟ್ಟೆ ಹತ್ತಿನ ಕೂಲಿ ದಪ್ಪನೆ ಕೈಟ್ ಕೊಡ್ತೀನಿ ಜಂಜಿನ ಸೈಕ್ ಜಂಜಿ ಉಂಡು ನಿಕ್ಕಲು ಹೊಲ್ತು ತೂಪಾರ ನಂಗೆ ಗೊತ್ತಿದ್ದು ಹೊಲ್ತು ಈ ವರ್ಷ ಇಲ್ಲ ನಮ್ಮೊಟ್ಟಿಗೆ ಇಂಚಿನ ಈ ಫ್ರೆಶ್ ಜಂಜಿ ಮತ್ತು ಬಂಗುಡೆ ಶೋಕ್ ಖುಷಿ ನಮ್ಮ ಹತ್ರ ಬಾರ್ಲಾಗಿದೆ ಎಟ್ಟಿ ಎಂಕ್ಲೆಗೆ 250 ರೂಪಾಯಿಗೆ ಸ್ಕ್ವಿಡ್ ಬಿಟ್ಟು ಕೊಡ್ತೇವೆ ಸ್ಕ್ವಿಡ್ ಬೇರೆ ಮಾಡ್ಕೊಂಡಲ್ಲ 250 ರೂಪಾಯಿ ಅಂಗಡಿಗೆ ಬಲೆ ಆ ಎಂಕ್ಲೆ 250 ಫುಲ್ ಡಿಸ್ಕೌಂಟ್ ಕೊಡ್ಪೇರು ಎಂಗ್ಲೆ ಬರ್ಲಾಕ ನಿಕ್ಲೆಗ್ಲೆ ಡಿಸ್ಕೌಂಟ್ ಕೊಡ್ಪೇರು ತಾರ ಮರ ಜನ ತುಲೆ ಸಭೆನೇ ಸಭೆ ಓಲ್ತುನಲ್ಲ ಜನ ಓಲ್ತುನಲ್ಲ ಮೀನು ಕಮ್ಮನ ಲೈಕ್ ಇಟ್ ಒಂದು ಮುರುತ್ತ ಅನ್ನೆ ಅಮೂರು ಮುರುಗನ್ ಪಿನಿ ಗಲ್ಪುಡ ಮುರುಗನ್ ಪಿನಿ ಅಮೂರು ಸೌದಿ ದುಬೈ ಅಮೂರುಗೆ ಮೂರುಗೆ ಇಲ್ಲ ಮಾರೊಂದು ಬರ್ತೀನ ದೈತ್ಯಾಕಾರದ ಮೀನಿಂದ ಬಾಯಿಗೆ ಉರ್ಲಬಾರ್ದು ಐನು ಆಯ ಮಗ್ಗೆ ಕೈ ಕಾಲು ಮಕ್ಕಳ ಮಲ್ತೀನಿ ದೇರ್ತೂಲೆ ಎಂದು ಅವು ಬೊಕೆಂಜ ಇಲ್ಲ ಕೈ ತಿನ್ಬಿಟ್ಟು ವೀಡಿಯೋ ಮಾಡ್ಕೊಂಡು ದಕ್ಕೆ ಬಂದ ದಕ್ಕೆನೆ ಜಾಸ್ತಿ ಕಲಾವಿದ ನಮ್ಮ ದಕ್ಕೆಗೆ ಬರ್ತೊಂದು ಫುಲ್ಲು ತಿರುಗುತ್ತೂಯ ಸೂಪರ್ ಇತ್ತಾನೆ ಗಾಂಡೆ ತರಮರ ಮೀನು ಫುಲ್ ಹೆವಿ ಜನ ರಾಶಿ ಪಾರ್ಕಿಂಗ್ಲ ಜಾಗ ಹೆಚ್ಚಿ ಸ್ವಲ್ಪ ಮುರು ಮೀನು ಮಾಂಜಿ ಬಂಗುಡೆ ಬೊಮ್ಮೆ ಬೊಂಡಸ್ ಭಯಂಕರ ಎಂಕ್ಲೆಗೆ ಲೈಕ್ ಆಡ್ಬೋದು ಪಂಡ ಕಾಸ್ಟ್ ಮಾತು ಅವು ಬರೋ ನೆಡೆ ಡೈರೆಕ್ಟ್ ಕಮ್ಮಿ ದಿಕ್ಕು ನಿಕ್ಕುಲ್ಲ ಬಲೆ ಕೆಲವು ಎಡೆಡೆ ಜನಕ್ಕಲು ಎಡೆಡೆ ಬೇರೆ ಮಲ್ಪನಕ್ಲು ಖುಷಿ ಆಗೊಂಚೂರು ಈತು ಹೋಗ್ಯದ ಮೀನುಲ ಉಂಡಾತ ಮಾರೆ ಅಂದ ಗುಡ್ಲಾಡು ಎಂಗ್ಲೇ ಗೊತ್ತಿದ್ದೀನಿ ಸತ್ಯ ಗೊತ್ತಿದ್ದೀನಿ ಅಮೂರ್ಗೆ ಬ್ಯಾಟ್ಗೆ ಕೆಲವು ಪಂಡ ಮೂರ್ತು ಆಲ್ಮೋಸ್ಟ್ ಪಣ ಮಲ ಮೀನುಲ್ ಮತ್ತೆ ನಮ್ಮ ಇಂಚ ಮಾರ್ರೆ ಕನೋ ಪೂಜೆ ಪಣ ಎಕ್ಸ್ಪೋರ್ಟ್ ಆಪಿನ ಮಾತ ಇಡೆ ಬಲೆ ಅವರ ಒಕ್ಕ ಇಡೆ ಬತ್ತುಂಡಲ್ಲ പക്ഷെ ಆಕ್ಲೆ ನಂಜಿ ವಿಡಿಯೋ ತೂದು ಬತ್ತಿನ ತಂದೊಂಜಿ ಗಡಿ ಅವರ ತೂ ಒಂದು ಬತ್ತೊಂದು ಉಪ್ಪು ಎಂಗ್ಲೆ ಚಾನಲ್ ಆತೆ ಬೊಡುಕೊಂಡು ತಿಂಗಳು ಇಂಚನಂಜಿ ಎಡೆ ಬರೊಂದು ಉಪ್ಪು ಪ್ಲಾನ್ ಉಂಡು ಬೋರ್ಡ್ ಅಂಡ ನೆತ್ತ ಮಿತ್ ಡಿಪೆಂಡ್ ಎಂಚ ರೈಸ್ ನೆಕ್ಸ್ಟ್ ಮಲ್ಪೆಡ್ ರೈಸ್ ಆಗ ಸರಿ ಆತ್ನಟ್ಟ ಎಂಕ್ಲನ ಅದನ್ನು ಸೈನಿಂಗ್ ಆಫ್ ದೇತನು ನೆಟ್ಟೆ ಸರಿ ಎಂಗ್ಲು ಬಿದಾಡುವ ಸರಿ ಎಂಗ್ಲು ಬಿದಾಡುವ ದಕ್ಕೆ ಬಾಯ್ ಈ ಸರಿ ನಮ್ಮನೆ ಹವಾ